ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನು ನಮ್ಮ ಅನ್ನಪೂರ್ಣೆ ಕಿಚನ್ಡ್ ಮೆತ್ತದ ಮರ್ದು ಎಂಚ ಮಲ್ಪುನೊಂದು ಪನ್ಪೆ. ಮೆತ್ತದ ಮರ್ದು ಪಂಡ ಪೆದ್ದೊಲ್ದಿಗ್ ಕೊರ್ಪೆರ್ ಬೊಕ ಪೊಣ್ಣು ಪೊಂಜವಾಯಿನ ಪಗಲ ನಮ್ಮ ಪೊಂಜೋಕ್ಲೆಗ್ ಕೊರ್ಪ. ಒಂದು ಎಂಚ ಮಲ್ಪುನು ಮೂಲು ಯಾನು ಅನ್ನಪೂರ್ಣೆ ಕಿಚನ್ಡ್ ತೋಜ್ಪಾವೆ. ತುಲೆ ಮೂಲು ಯಾನು ಮೆತ್ತದ ಮರ್ದನ ಮಲ್ತೊಂದುಲ್ಲೆ ಐಕ್ ದಾದ ಮಾತ ಸಾಮಗ್ರಿ ದೆತೊಂದೆನ್ಲ ಪನ್ಪೆ. ಯಾನ್ ಮೂಲು ಒಂಜಿ 1/4 ಕಪ್ ಮೆತ್ತದ ಮರ್ದ್ ಮಲ್ತ್ ತೋಜವೊಂದುಲ್ಲೆ. ಐಕ್ ಏತ್ ಮಾತ ಸಾಮಗ್ರಿ ಏತೇತ್ ಬೋಡು ಅವಿನ ಎಂಚ ಮಲ್ಪುನೊಂದು ಪೂರ ನಮ್ಮ ಅನ್ನಪೂರ್ಣೆ ಕಿಚನ್ಡ್ ತೂಕ. ಒಂದು ಮಸ್ತ್ ಸಂಪು ಒಂದು ತಿಂಡ ಕೆಲವು ಸಪುರ ಎತ್ತಿನಾಗಲ ತೋರಾಪೆರು ಒಂದು ಏರ್ಲ ತಿನ್ನೋಲಿ ಅಂಚದಾಲೆಜ್ಜಿ ಅಕುಲೆ ತಿನ್ನೋಡು ಮೊಕುಲೆ ತಿನ್ನೋಡು. ತುಲೆ ಮೂಲೆ ಯಾನೊಂಜಿ 1/4 ಕಪ್ದ ಮೆತ್ತದ ಪನೊಂದುಲ್ಲೆ. ಇತ್ತೆ 1/4 ಕಪ್ ಮೆತ್ತೆನ ಯಾನ ಶೋಕು ಲುಂಬುದು ಐಕ್ ಅರ್ಧ ವಾಸಿ ನೀರು ಪಾಡ್ದು 1/4 ಕಪ್ಪಿಗೆ ಅರ್ಧ ಕಪ್ ನೀರು ಪಾಡ್ದು ನನೆತ್ತಿಪ್ಪೆ. ಜಾಸ್ತಿ ನೀರು ಪಾಡ್ನ ಬೊಡ್ಚಿ ಉನೇನು ನಮ್ಮ ಇತ್ತು ದೆಕ್ಕದು ಐಟ್ ಮೆತ್ತದ ಒಂತೆ ಮಿತ್ತು ಬರ್ಪುನಾತ ನೀರು ಪಾಡ್ದು ನನೆತದು ರಾತ್ರಿ ದೀಕ. ಜಾಸ್ತಿ ನೀರು ಪಾಡ್ರೆ ಪೋಪಿನಿ ಬೊಡ್ಚಿ. ಇತ್ತೆ ಯಾನ್ ಮೂಲು ತಾರೈನ ಪಿರೆ ಒಂದುಲ್ಲೆ. ತುಲೆ ಫ್ರೆಂಡ್ಸ್, ನಮ್ಮ ತಾರೈ ಪಿರೆನಾಗ ಐತ ಬೊಲ್ದುದ ಭಾಗ ಮಾತ್ರ ಜಾಸ್ತಿ ನಮ್ಮ ಪಿರೆಪ್ಪುನ ಬೊಡ್ಚಿ ಐತ ಕಪ್ಪು ಬರಿಯರೆ ಬಲ್ಲಿ ಕಾವು ಬರಿಯರೆ ಬಲ್ಲಿ ಐಕೇನೈತ ಮೇಲ್ ಪಿರೆದು ಉನೇನು ದೀಪೆವು ಮಧ್ಯದ ಬೊಡ್ಚಿ ನಮಕ್. ಇತ್ತೆ ನನ್ನೊಂಜಿ ಗಡಿಲ ಪಿರೆಪ್ಪೆ ನಮಕ್ ನೆಟ 2 ಕಪ್ ತಾರೈ ಪೋಡು. ಯಾನು ಒಂಜಿ ತಾರೈ ದೆತೊಂದೆ ಐಟ್ 2 ಕಪ್ ಆಪುಂಡು. ಪಂಡ ನಮಕ್ ವೈಟ್ ಬೊಲ್ದು ಮಾತ್ರ ಬೊಡಾಯಿನಿ ಆಯ್ತಾ. ಬ್ರೌನ್ ಕಲರ್ ಅಡೀತ ಕಪ್ಪು ಐತ ಬುಡ್ಚಿ ಅವು ನಮ್ಮ ಮರ್ದಗೆ ಪಾಡ್ಯರೆ ಇಜ್ಜಿ ಐಕ್ ನಮ್ಮ ಕಾವು ಪಾಡ್ನು ಬುಡ್ಚಿ ತಾರೆದ. ಇಂಚನೆ ಅವೆನ್ ನಮ್ಮ ನೀಟಾದ ಪೆರೆದು 2 ಬೌಲ್ ಸಪ್ರೇಟ್ ಮಲ್ಪುಗ. ಒಂಜಿ ಬೌಲ್ ಫ್ರೈ ಮಲ್ಪರೆ ಬೋಡು, ಮುಕ್ಕೊಂಜಿ ಬೌಲ್ ನಮ್ಮ ತಾರೆದ ಪೇರ್ ದೆಪ್ಪರೆ ಬೋಡು. ತುಲೆ ಇಂಚನೆ ನಿಗುಲು ಐತ ಮಿತ್ ಬೊಲ್ದು ಪಾರ್ಟ್ ಮಾತ್ರ ಪೆರೆಲೆ. ಬೊಕೊಂಜಿ ಫ್ರೆಂಡ್ಸ್ ನೆತ್ತ ಪೀಸ್ಲ ಬೂರಿಯರೆ ಬಲ್ಲೆ ನಮಕ್ ನೆಟ್ಟು ಸಣ್ಣ ನಮ್ಮ ಪಿರೆ ಒಡುನೇನು ಪೀಸ್ ಇಪ್ಪರೆ ಬಲ್ಲಿ ದಯಪಣ್ಣ ನಮಕ್ ಅವಿನ ಫ್ರೈ ಮಲ್ಪರೆ ಉಂಡು ಐಕ್ ಪನೆ. ಇತ್ತೆ ತುಲೆ ಇಂಚನೆ ನಮ್ಮ ನೀಟಾದ ಪೆರೆದು ದೀವನ್ಗ. ತುಲೆ ಐಟ ಸೈಡ್ ವೈಟ್ ಇತ್ತನ ಮಾತ್ರ ಬ್ರೌನ್ ಬೂರಿಯರೆ ಬಲ್ಲಿ ಪೆರೆಯರೆ ಬಲ್ಲಿ. ತುಲೆ ಫ್ರೆಂಡ್ಸ್ ಇತ್ತೆ ಒಂದು ಯಾನು ಪಿರೆ ದಾಂಡು ಇತ್ತೆ ನಮ್ಮ ಒಂದೇನು ತುಲೆ ಐಟ ಒಂಜಿ ಎಲ್ಲಿಯ ಪೀಸ್ ಬುಂಡು ಅವು ಬುಡ್ಚಿ ಪೀಸ್ ಇತ್ತ ದೆಪ್ಪೊಡು. ಇತ್ತೆ ನಮ್ಮ ಒಂದೇನು 2 ಬೌಲ್ಗೆ ಪಾಡ್ಗ. ತುಲೆ ಒಂಜಿ ಬೌಲ್ ಯಾನು ನಮಕ್ ಫ್ರೈ ಮಲ್ಪರೆ ಉಂಡು ಬೊಕ್ಕ ಐಕ್ ಒಂಜಿ ಬೌಲ್ ತಾರೆನ ಸಪ್ರೇಟ್ ದೆತ್ತಿ ಒನ್ವೆ ಒಂಜಿ ಬೌಲ್ ಫುಲ್ಲು ಬೊಕ್ಕ ಒರಿದಿನ ಒಂಜಿ ಬೌಲ್ ದಾತೇನು ಮಿಕ್ಸಿಡ್ ಪಾಡ್ದು ತಾರೆದ ಪೇರ್ ದೆಪ್ಪರೆ ರೆಡಿ ಮಲ್ಪೆ. ತುಲೆ ಒಂಜಿ ಬೌಲ್ ದೆತ್ತಿಯ ಇತ್ತೆ ನನ್ನಂತೆ ಒರಿದಿನವೇನು ಒಂತೆ ನೀರು ಪಾಡ್ದು ಕಡೆದು ಕೊಣಪ್ಪೆ ಐತ ಪೇರ್ ದೆಪ್ಪೊಡು ನಮಕ್. ತುಲೆ ಇತ್ತೇನು ಕಡೆದು ಕೊಣತ್ತೆ ಐತ ಪೇರನ್ನು ದೆಪ್ಪೆ. ತುಲೆ ಇಂಚನೆ ಪೋಂಟುದು ದೆತ್ತೆ ನಮಕೊಂಜಿ 2 ಸಲ ದೆಪ್ಪೆ ಯಾನ ಪೇರು ದೆಪ್ಪಣ ಒರನೆ ಒಂದೆ ದಪ್ಪ ಪೇರುನ ಇಂಚೆ ಕುಡೊಂಚೂರು ದೆಪ್ಪೆ. ಇತ್ತೆ ಮೂಲ ನಮಕೊಂಜಿ ಅರ್ಧ ಕಪ್ ಪೇರು ತಿಕ್ಕಣ ತಾರೆದ ನಾನೊಂಚೂರು ನೀರು ಪಾಡ್ದು ಒಟ್ಟು 1 ಕಪ್ ಪೇರು ಮಲ್ತೊಂಬೆ ತಾರೆದ. ತುಲೆ ಇಂಚನೆ 1 ಕಪ್ ಪೇರು ಬರೋಡು ಆತು ಮಲ್ತದು ನಮ್ಮ ಐಟು ನಮ್ಮೈತೆ ಮೆತ್ತೆನ ಬೇಯ್ಪವಡು. ಯಾನ್ ಮುಲು ಒಂಜಿ ತೋಪುಗೆ ಅರ್ತೆ ಅವೇ ಪಾತ್ರೆಡು ನಮ್ಮ ಮೆತ್ತೆನ ಬೇರೆದಿಗ. ತುಲೆ ಐತೆ 1 ಕಪ್ ಪೇರಾಂಡ್ ಐಕ್ ಯಾನ್ ನನೆತ್ತೀತಿನ ಮೆತ್ತೆ ತುಲೆ ಇತ್ತೆ ಡಬ್ಬಲ್ ಆತ ನಾವು ಕಾಲೆತ್ತಿನ ಇತ್ತೆ ತುಲೆ 1 ಲೋಟೆಡ್ ಆತನ ಆ ಲೋಟದವಿನ ಆ ಪೇರಿಗೆ ಪಾಡ್ದು ನಮ್ಮ ಬೇಯರೆ ದೀಕ. ನೆಕ್ ದಾಲ ಪಾಡ್ಯರಿಜ್ಜಿ ಖಾಲಿ ತಾರದ ಪೇರಡು ಒಂದು ಬೇಯ್ತಂಡ ಆಂಡ್ ಒಂದು ನಮ್ಮ ಬೇಯಡು ಇತ್ತೆ ಇಂಚಿಡು ಒಂಜಿ 20 ನಿಮಿಷ ಬೇಯಡು ಅತನಗ ನಮ್ಮ ಐಕದ ಬೇತದಾಲ ಬೋಡು ಸಾಮಾನವೆನ್ ತೂಕ. ತುಲೆ ಯಾನ್ಮೂಲು 1 ಕಪ್ ನಿಗ್ಲೆ ಪಂಡೆ ದೆತ್ತಿ ಒಂದೆ ತಾರೈ ಬೊಕ್ಕ ಒಂದು ಗಸಗಸೆ ಬೊಕ್ಕ ನೆಯ್ಯಿ 1 ಕಪ್ ಫುಲ್ಲು ಬೊಕ್ಕ 2 ಕಪ್ ಬಜಿಲು 2 ಕಪ್ ದೆತ್ತೊಂದೆ ಬಜಿಲು ಯಾನು ಬೆಲ್ಲ ಒಂಜಿ 1/4 kg ಬೊಕ್ಕ ಒಂಜಿ ಅರ್ಧ kg ನೀರುಳ್ಳಿ. ಒಂದು ಯಾನು 1/4 ಕಪ್ ಮೆತ್ತೆಗೆ ಪನ್ಪುನ ಏತು ಮಾತ ಬೋಡು ಪಂದು. ಇತ್ತೆ ನಮ್ಮ ತುಲೆ ಮೆತ್ತೆ ಅಂಚೆ ದೀದಿತ್ತ ಒಂಜಿ 20 ನಿಮಿಷ ಆಂಡ ಒಂದಿತ್ತ ಬೇಯ್ತಂಡು. ಇತ್ತೆ ನಮ್ಮ ಒಂದೇನು ಒಂಜಿ ಜಾರಿಗೆ ಪಾಡ್ದು ಆಯ್ತಾ ನೀರು ಪೇರು ಒಂದು ಅರ್ಪುಗ ಒಂದೇನು ನಮ್ಮ ತುಲೆ ಪೇರು ದೀತ ನಮ್ಮ ತಾರದ ಪೇರು ಅವಿನ ಅರ್ಪೊಡು. ತುಲೆ ಒಂಜಿ ಜಾರಿಗೆ ಪಾಡ್ದು ಒಂದೇನು
ಅರ್ಪುವೆ. ಅರ್ತದ ನಮ್ಮ ಒಂದೇನು ಒಂಜಿ ಪ್ಲೇಟ್ ಪಾರ್ದು ಒಂಜಿ ಫ್ಯಾನ್ ದಾಡಿಟ್ಟು ಚೂರು ಬುಡೋಡು ಒನ್ಗರೆಗ್ ಐಟ್ ಪಸೆ ಚೂರು ಪೋವಾಡು ಪಂದ್ಯಾನೊಂದು ಫ್ಯಾನ್ ದಾಡಿಗೆ ಒಂಜಿ ಪ್ಲೇಟ್ ಪಾರ್ದಿಯೆ. ಇಂಚಿಡಿ ಯಾನೊಂಜಿ ಬಣ್ಣಲೆನ ಗ್ಯಾಸಡ್ ದೀತೆ ನಮೈತೆ ಏತು ಮಾತ ಒಂದು ಪೂರ ಪೊತ್ಪುವನ ಅವೇನು ಪೂರ ನಮ್ಮ ಸ್ಲೋ ಫ್ಲೇಮ್ಡೆ ಪೊತ್ಪುಡು. ಇತ್ತೆ ಮೂಲು 3 ಚಮಚ ಯಾನು ಗಸಗಸೆ ಪಾಡ್ಯ ಅವೇನು ನಿಕ್ಕುಲು ಒವೇ ಕಾರಣಗ್ಲ ಫಾಸ್ಟ್ ಫ್ಲೇಮ್ಡ್ ಫ್ರೈ ಮಲ್ಪರೆ ಪೋಡ್ಚಿ. ಯಾನು ಕುಡೋರ ಪನೊಂದುಲ್ಲೆ ಒಂದು ಏತು ಪೂರ ಇಂಗ್ರೀಡಿಯೆಂಟ್ಸ್ ಉಂಡ ಸಾಮಾನು ಉಂಡ ಅವೇನು ಪೂರ ನಿಗುಲು ಸ್ಲೋ ಫ್ಲೇಮ್ಡೇ ಫ್ರೈ ಮಲ್ಪುಡು. ಫಾಸ್ಟ್ಡ್ ಫ್ರೈ ಮಲ್ತಡ ಕೆಲವು ಫ್ರೈ ಆಪುಂಡು ಕೆಲವು ಫ್ರೈ ಆಪುಜಿ ಅಪ್ಪ ನಮ್ಮ ಮೆತ್ತೆದ ಮರ್ದು ನಮ್ಮ ಒಂದು 4 ದಿನ ಸ್ಟಾಕ್ ಮಲ್ಪೊಡು ಪಂಡ ಆಪುಜಿ ಹಾಳಾಪುಂಡು ಬೇಗ ಮೆತ್ತೆದ ಮರ್ದು ಐಕ್ ನಿಗುಲು ಆಯ್ನಾತ್ ಸ್ಲೋ ಫ್ಲೇಮ್ಡೇ ಉನೇನು ಫ್ರೈ ಮಲ್ಪೊಡು ಫಾಸ್ಟ್ಡ್ ಅತ್ತು ಮೀಡಿಯಮ್ಗ್ಲ ದಿವರೆ ಬಲ್ಲೆ. ಇತ್ತು ತುಲೆ ಉನೇನು ಯಾನು ಗಸಗಸೆ ತುಲೆ ಫ್ರೈ ಆಂಡ್ ಇತ್ತೆ ಉನೇನು ಯಾನು ಪೂರ ಒಂಜಿ ಪ್ಲೇಟಿಗೆ ದೆತ್ತಿ ಒಂಬೆ. ಇಂಚಿನ ನಮ್ಮ ಪೂರ ಫ್ರೈ ಮಲ್ತು ಸಪ್ರೇಟ್ ದೆತ್ತಿ ತುಲೆ ನಿಕ್ಕುಲು ಬೋಡಣ ಒಂದೇನು ಬೊಕ್ಕ ಒಂಜಿ ಸಲ ಒಂಚೂರು ಮಿಕ್ಸಿ ಪಾಡೊಲಿ ಒಂಜಿ ರೌಂಡ್ ತಿರ್ಗದು ಗಸಗಸೆ ಪಾಡೊಲಿ ಯಾನ್ಮೂಲು ಇಡೀ ಅಂಚನೆ ಪಾಡೊಂದುಲ್ಲೆ. ಇತ್ತು ತುಲೆ ಮೂಲು 2 ಕಪ್ ಬಜಿಲ್ ದೆತ್ತೊಂದೆ ಅವೆಲ್ಲ ಅಂಚನೆ ಸ್ಲೋ ಫ್ಲೇಮ್ಡೇ ನಿಗುಲು ಫ್ರೈ ಮಲ್ಪಲೆ ಫಾಸ್ಟ್ ದೀವರೆ ಪೋಡ್ಚಿ ಗ್ಯಾಸನ್ನು ಬೇಗ ಆವಡು ಪಂಡ ನಿಕ್ಕಲು ಮಲ್ತಿನ ಮರ್ದು ಸ್ಟಾಕ್ ಮಲ್ತ ದೀವರೆ ಆಪುಜಿ ಐಕ್ ಪನ್ನಿ ನಮಕೊಂದು ಮೆತ್ತದ ಮರ್ದ ಮಲ್ತಂಡ ಒಂಜಿ 15 ದಿನನ 20 ದಿನನ ಸ್ಟಾಕ್ ಮಲ್ತು ದಿಯೋಡು ಆಪುಂಡು ಒಂಜಿ ತಿಂಗೊಲ್ಲ ದೀವೊಲಿ ನಿಗುಲು ಇಂಚ ನೀಟಾದ ಸ್ಲೋ ಫ್ಲೇಮ್ಡೆ ಫ್ರೈ ಮಲ್ತಾರ್ಡ ತುಲೆ ಅರ್ಜೆಂಟ್ ಮಲ್ತದು ಫ್ರೈ ಮಲ್ತಾರ್ಡ ಫಾಸ್ಟ್ ಫ್ಲೇಮ್ಡ್ ನಿಕ್ಲನ ಮೆತ್ತದ ಮರ್ದ ಹಾಳಾಪಿನ ಚಾನ್ಸಸ್ ಉಂಡು ನಿಗಲ ಜಾಸ್ತಿ ಟೈಮ್ ದೀವರೆ ಆಪುಜಿ. ಇದು ತುಲೆ ಯಾನು ಇಂಚನೆ ಒಂದೇನು ಸ್ಲೋ ಫ್ಲೇಮ್ಡೆ ಫ್ರೈ ಮಲ್ತೊಂದುಲ್ಲೆ ತುಲೆ ಬ್ರೌನ್ ಒಂದು ಬತ್ತಂಡು ನಿಕ್ಲಿಗೆ ಗೊತ್ತಾಪುಂಡು ಒಂಥರ ಬ್ರೌನ್ ಆಯಿ ಬೊಕ್ಕ ನಮ್ಮ ಅವೇನು ಒಂಜಿ ಪ್ಲೇಟಿಗೆ ದೆಪ್ಪುಗ ತುಲೆ ಇತ್ತೆ ಒಂದು ನಾಡು ಒಂದೇನು ನಮ್ಮ ಒಂಜಿ ಪ್ಲೇಟಿಗೆ ಇತ್ತೆ ದೆಪ್ಪುಗ ಇಂಚನೆ ಪೂರ ಅವೆಲ್ಲ ಫ್ರೈ ತುಲಿತೆ ಒಂಜಿ ಪ್ಲೇಟಿಗೆ ದೆತ್ತಿ ಒಂಡೆ. ಇದು ನೆಕ್ಸ್ಟ್ ಅವೇ ಪಾತ್ರೆ ಬಣಲೆಗೆ ಯಾನು ಒಂಜಿ ಕಪ್ ತಾರೆ ಒಂದೆ ಅವೆಲ್ಲ ಅಂಚನೆ ಐಟ್ ತುಲೆ ಒಂಜಿ 2 ಪೀಸ್ ತಿಕ್ಕಡ ಅವೇನು ದೆತ್ತೊಂಡು ಯಾಪಂತೆ ಪೀಸ್ ಪೂರ ಇಪ್ಪರೆ ಬಲ್ಲಿ ಸಣ್ಣ ಪಿರಿಯೋಡು ನೆಟ್ಟು ಇತ್ತಡ ಅವೇನು ದೆತ್ತೊಂಡೆ ಫಸ್ಟಿಗೆ. ಇತ್ತೆ ಒಂದೆಲ್ಲ ಅಂಚನೆ ಸೇಮ್ ನಿಕ್ಕುಲು ಸ್ಲೋ ಫ್ಲೇಮ್ಡೆ ಮಸ್ತ್ ಫ್ರೈ ಮಲ್ಪೊಡು ತುಲೆ ಇಂಚ ಬ್ರೌನ್ ಆಪುಂಡು ಬ್ರೌನ್ ಆಯ್ಬೊಕ್ಕ ನಮ್ಮ ಒಂದೆಲ್ಲ ಒಂಜಿ ಪ್ಲೇಟಿಗೆ ದೆತ್ತಿ ಒಂಗ ಒಂದು ಮರ್ದ ಮಲ್ಪುನ ಪಂಡ ಮಸ್ತ್ ನಮಕ್ ತಾಳ್ಮೆ ಬೋಡು ಅರ್ಜೆಂಟ್ಗೆ ಆಪುಜಿ ಒಂದು ನಮ್ಮ ಏತ್ ತಾಳ್ಮೆಡು ಮಲ್ತನ ನಮ್ಮ ಮರ್ದಲ ಅತೇ ಶೋಕು ಬರ್ಪುಂಡು ಬೊಕ್ಕ ದಿವಂಡ್ ತುಲೆ ಅಂತ ಒಂಚೂರು ಅವೇನು ದೆತ್ತೊಂಡೆ ತಾರೆ ಇತ್ತೆ ಅವೇನು ಕ್ಲೀನ್ ಮಲ್ತದು. ನೆಕ್ಸ್ಟ್ ಇತ್ತೆ ಅನ್ನೊಂಜಿ 10 ಸ್ಪೂನು ನೆಯ್ಯಿ ಪಾಡುವೆ ನಿಕ್ಲಿ ಒಂಜಿ ವೇಳೆ ನೆಯ್ಯಿ ಬೊಡ್ಚಿ ಪಂಡ ನೆಯ್ಯಿ ಇಜ್ಜಿಂಡ ತಾರದೆಣ್ಣೆ ಕೊಡಲ ನೆಟೆ ಯೂಸ್ ಮಲ್ಪೊಡಿ. ತಾರದೆಣ್ಣೆಡು ನಿಕ್ಲು ನೀರುಳ್ಳಿನ ಫ್ರೈ ಮಲ್ಪೊಲಿ ಇಂಚ ಯಾನ್ ಮೂಲು ನೆಯ್ಯಿತೆ ಫ್ರೈ ಮಲ್ತೆ ಯಾನ್ ಮೂಲು ಒಂತೆ ಮಲ್ತೊಂದುಲ್ಲೆ ಅಂಚ ನೆಯ್ಯಿನೇ ಯೂಸ್ ಮಲ್ತೆ ಮಸ್ತ್ ಮಲ್ಪುಂಡ ಆಪುಜಿ ನಮಕ್ ಅಪಗ ನಿಗುಲು ತಾರದೆಣ್ಣೆನೆ ದೆತ್ತೊನ್ಲೆ. ಇತ್ತೆ ತುಲೆ ಮೂಲು ಅರ್ಧ kg ನೀರುಳ್ಳಿನ ಕಟ್ ಮಲ್ತಿ ಒಂದಿತ್ತೆ ಸಣ್ಣ ಅವೇನಿತ್ತೆ ನಮ್ಮ ಇಂಚನೆ ಫ್ರೈ ಮಲ್ಪುಗ ತುಲೆ ಅವನ್ನೆಲ್ಲ ಅಂಚನೆ ಒಂತೆ ಫ್ರೈ ಮಲ್ಪಲೆ ಉನ್ನೇನು ನೀರುಳ್ಳಿ ಬೋಡಂಡ ಒಂಜಿ ಮೀಡಿಯಮ್ ಫ್ಲೇಮ್ಡ್ ಫ್ರೈ ಮಲ್ಪೊಲಿ ಬೇತೆ ಓವೆನ್ಲ ನಮ್ಮ ಮೀಡಿಯಮ್ ಫ್ಲೇಮ್ಡ್ ಫ್ರೈ ಮಲ್ಪರೆ ಬಲ್ಲಿ ತುಲೆ ಇತ್ತೆ ನೆಕ್ ಚೂರು ನೆಯ್ಯಿ ಕಮ್ಮಿ ಆಂಡ ಪಂದ್ಯಾನ ಒಂಜಿ 2 ಸ್ಪೂನ್ ಪಾಡಿಯೆ ತುಲೆ ಇಂಚನೆ ಫ್ರೈ ಮಲ್ತದು ಇಪ್ಪಲೆ ಅದನ್ನ ಒಂದು ಬ್ರೌನ್ ಆಪುಂಡು ಒಂದು ಬ್ರೌನ್ ಆನೆಟ ಕಂದು ಬಣ್ಣ ಬರಡು ಆತ್ನೆಟ ನಮ್ಮ ಫ್ರೈ ಮಲ್ಪೊಡು ತುಲೆ ಒಂತೆ ಪೊರ್ತಾಯಿ ಬೊಕ್ಕ ಒಂದು ಬ್ರೌನ್ ಆಂಡ್ ತುಲೆ ಇಂಚ ಬ್ರೌನ್ ಆಯಿ ಬೊಕ್ಕ ನಮ್ಮ ಒಂದೆಲ್ಲ ಒಂಜಿ ಪ್ಲೇಟಿಗೆ ದೆತ್ತಿ ಓನುಡು ಇಂಚ ತುಲೆ ಆಂಡ್ ನಮ್ಮ ಇತ್ತೆ ಒಂಜಿ ಪ್ಲೇಟಿಗೆ ನೀರುಳ್ಳಿನ ಐತ ನೆಯ್ಯಿ ಅರ್ತದು ದೆತ್ತಿ ಒಂಗ ಐತ ನೆಯ್ಯಿ ಬುಡ್ಚಿ ಖಾಲಿ ನೀರುಳ್ಳಿನ ಮಾತ್ರ ಅರ್ತದು ಒಂಜಿ ಪ್ಲೇಟಿಗೆ ದೆತ್ತಿ ಒಂಡ ಆಂಡ್ ಇತ್ತೆ ಅವೇ ಪಾತ್ರೆಗೆ ಬಣಲೆಗೆ ಯಾನು 1/4 kg ಬೆಲ್ಲನ ಗುದ್ದು ದಿವಂದೆ ಅವೇ ನೆಕ್ಕ ಪಾಡ್ಯತುಲೆ ಅವು ಕಲಡುನು ನಿಕುಲು ನೀರು ಪಾಡೋಡು ನೆಜ್ಜಿ ಅವೇ ಕಲಡುನು ಇಂಚ ನಿಕುಲು ಮಿಕ್ಸ್ ಮಲ್ತೊಂದು ಇತ್ತಂಡ ಆಂಡ್ ದಾಯ ಪಂಡ ಅವು ಕಲಡು ನೆನ್ನಾಯಿಟ್ಟು ಆಲ್ರೆಡಿ ಚೂರು ತುಪ್ಪ ಇತ್ತಂಡು ಅವು ನೆಯ್ಯಿ ಇಪ್ಪರೆ ಪೋದು ಒಂದು ಬೆಲ್ಲ ಐಟ್ ಮಿಕ್ಸ್ ಆವನಾಗ ಅವು ಕಲಡುಂಡು ತುಲೆ ಇತ್ತೆ ಒಂಥರ ಗುಳ್ಳೆ ಗುಳ್ಳೆ ಬರಿಯರೆ ಸ್ಟಾರ್ಟ್ ಆಂಡ್ ನಮ್ಮ ಇತ್ತೆ ನೆಕ್ ಒಂತೆ ನೆಯ್ಯಿ ಪಾಡೋಡು ನಮ್ಮ ಅರ್ಧ ಕಪ್ ನೆಯ್ಯಿ ಇತ್ತೆ ನೆಕ್ ಪಾಡೋಡು
ನಮ್ಮ ಅರ್ಧ ಕಪ್ ನೆಯ್ಯಿ ಎಕ್ಕಡೆ ಯೂಸ್ ಮಲ್ತಾಂಡು ಒಂಜಿ 10-11 ಚಮಚ ಪಂಡ ಅವು ಅರ್ಧ ಕಪ್ಪೇ ನೆಯ್ಯಿ ಆಂಡು ದಯಪಂಡ ಮೂಲು 1 ಕಪ್ ನೆಯ್ಯಿ ದೆತ್ತೊಂದೆ ಐಟ್ ಆಲ್ಮೋಸ್ಟ್ ಅರ್ಧ ಕಪ್ ಪಾಡ್ದಾಂಡು ನಮ್ಮ ಇತ್ತೆ ಒಂಜಿ ಒರಿದಿನ ಅರ್ಧ ಕಪ್ಪುನು ಯಾನಿತ್ತೆ ನೆಕ್ ಪಾಡ್ವೆ ನಿಗುಲು ಬೆಲ್ಲದ ಪಾಕ ಮಲ್ಪರೆ ಇಜ್ಜಿ ನೆನಪುದಿಲ್ಲೆ ಬೆಲ್ಲ ಪಾಕ ಮಲ್ಪರೆ ಪೋಡ್ಚಿ ಇಂಚತುಲೆ ಗುಳ್ಳೆ ಗುಳ್ಳೆ ಬರ್ಪುಂಡು ಗುಳ್ಳೆ ಗುಳ್ಳೆ ಬರ್ನ ನಮ್ಮ ಇಂಚ ದೆರ್ಪನಾಗ ಅವೊಂಥರ ದಪ್ಪ ಬೂರುಂಡು ಬೆಲ್ಲದ ಒಂದು ನೀರು ನಿಗುಲಿತ್ತೆ ಚೌಂಟು ಇಂಚ ದೆತ್ತಂಡ ಅಪ್ಪಗ ದಪ್ಪ ಅದು ಲಿಕ್ವಿಡ್ ಬೂರುಂಡು ಆಯ್ತಾ ಬೆಲ್ಲ ಜಾಸ್ತಿ ನಮ್ಮ ಪಾಕ ಮಲ್ಪುನ ಬುಡ್ಸಿತುಲೆ ಒಂಜೇ ಲೆಕ್ಕ ಬೂರುಂಡು ಒಂದತ್ತೆ ಕಟ್ ಬೂರೊಂದುಂಡು ಸ್ಟ್ರೈಟ್ ಒಂಜೇ ಲೆಕ್ಕ ಬೂರುಂಡ ನಮ್ಮ ಬೆಲ್ಲದ ಪಾಕ ರೆಡಿತುಲೆ ಇತ್ತೆ ರೆಡಿ ಆಡಿ ಯಾವು ಇತ್ತೆ ನಮ್ಮ ಮೆತ್ತೆನ ಬೇಯ್ಪಾದಿ ಒಂದಿತ್ತ ಫ್ಯಾನ್ ದಡಿಡ್ದಿತ್ತ ಅವೇನು ಫಸ್ಟ್ ಪಾಡ್ಗ ನೆಕ್ ಪಾಡ್ದು ನಮ್ಮ ಚೂರು ಮಿಕ್ಸ್ ಮಲ್ಪುಗ ಅಂಚನೆ ಗ್ಯಾಸ್ ಸ್ಲೋ ಫ್ಲೇಮ್ಡೆ ಉಂಡು ಎನ್ನ ಆನೆ ಉಂಡು ಅತನಾಗ ನೆಕ್ಸ್ಟ್ ಏನು ಖಸಖಸ್ ಪಾಡ್ವೆ ಗಸಗಸೆ ಪಾಡ್ದು ಆಯ್ಬೊಕ್ಕ ಪೂರ ನಮ್ಮ ಏತ್ ಫ್ರೈ ಮಲ್ತೀವನ್ನ ಅವೇನು ಪೂರ ನಮ್ಮ ಪಾಡ್ಗ ಇಂಚನೆ ಪಾಡ್ದು ನಮ್ಮ ಮಿಕ್ಸ್ ಮಲ್ಪೊಡು ತೊಲೆ ಇಂಚನೆ ಮಿಕ್ಸ್ ಮಲ್ತನ ಆಂಡ್ ಮಿಕ್ಸ್ ಮಲ್ಪನ ಒಂತ ಒಡ್ಚೆ ಒಂಜೊಂಜೆ ನಮ್ಮ ಫ್ರೈ ಮಲ್ತದಿನ ಪೂರ ಐಕ ಪಾಡ್ದು ಇಂಚನೆ ಮಿಕ್ಸ್ ಮಲ್ಪಲೆ ಮಿಕ್ಸ್ ಮಲ್ತದ ಇಂಚ ಆಯ್ಬಾಗ ಗ್ಯಾಸ್ ಬಂದ್ ಮಲ್ಪಲೆ ಇತ್ತೆ ಗ್ಯಾಸ್ ಬಂದ್ ಮಲ್ಪೊಡು ಗ್ಯಾಸ್ ಬಂದ್ ಮಲ್ತದ ನಮ್ಮ ಇಂಚನೆ ಮಿಕ್ಸ್ ಮಲ್ಪೊಡು ಅವು ಯಾನ್ ಗ್ಯಾಸ್ತ ಮಿತ್ತೆ ಒಂದು ಮಲ್ತದೆ ನಿಕುಲ್ ಬೋಡನ್ ತಿರ್ತದಿ ಒಂದ್ಲೆ ಬಣಲೆನ ಯಾನ್ ಗ್ಯಾಸ್ತ ಮಿತ್ತದ ದಿವೊಂದು ಅಂಚ ಬೆಚ್ಚೊಂಡು ಇತ್ತುಲೆ ಯಾನ್ ಗ್ಯಾಸ್ತ ಬಣಲೆನ್ ಗ್ಯಾಸ್ ತಿರ್ತದಿ ಒಂಡೆ ದೇಪಂಡ ಗ್ಯಾಸ್ ನಮ್ಮ ಮಸ್ತ್ ಪೊರ್ತು ಯೂಸ್ ಮಲ್ತ ಅಂಚವು ಬರ್ನರ್ ಬೆಚ್ಚ ಇಪ್ಪುಡು ಐಕ್ ನಮ್ಮ ಬಣಲೆನ್ ತಿರ್ತದಿ ಇದು ಇಂಚನೆ ಮಿಕ್ಸ್ ಮಲ್ತೊಂದೇ ಇಪ್ಪುಡು ತುಲೆ ಇಂಚನೆ ನಮ್ಮ ಮಿಕ್ಸ್ ಮಲ್ಪುನ ಬೊಡಿಯಾಡ ಅವು ಅಡಿಗೆ ಗಟ್ಟಿ ಆಪುಂಡು ಐಕ್ ಪನ್ನೆ ನಿಗುಲು ಆಯ್ನಾತ್ ನಮ್ಮ ಬಣಲೆ ನಮ್ಮ ವಾ ಪಾತ್ರೆಡ್ ಮಲ್ತದನ ಅವು ಚೌಲಿ ಹತ್ತ ಚಪ್ಪೆ ಆನೆಟ್ಟಾಗ ನಮ್ಮ ಇಂಚನೆ ಮಿಕ್ಸ್ ಮಲ್ಪೊಡು ಚೌಲಿ ಪಂಡಲ ಚಪ್ಪೆ ಪಂಡದೆ ಅರ್ಥ ಎಂಕ್ಲ ಇಂಚಿ ಚೌಲಿ ಪನ್ಪೆರ್ ತುಲೆ ಇಂಚನೆ ನಮ್ಮ ಚೌಲಿ ಆನೆಟ ನಮ್ಮ ಇಂಚನೆ ಮಿಕ್ಸ್ ಮಲ್ತನ ತುಲೆ ಈತ್ ಆಂಡ್ ನಮ್ಮ ಮರ್ದ್ ರೆಡಿ ಆಂಡ್ ತುಲೆ ಫ್ರೆಂಡ್ಸ್ ನಿಕ್ಲೆ ಪೂರ ಇಷ್ಟ ಆಂಡಂದು ಎನ್ನುವೆ ಎನ್ನ ಈ ವಿಡಿಯೋ ನಿಕ್ಲೆ ಪೂರ ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆ ಮರಪೊಡ್ಚಿ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತ ಜರ ಎನ್ನ ಈ ವಿಡಿಯೋ ತೂವೊಂದುಲ್ಲರ ಖಂಡಿತ ಪ್ಲೀಸ್ ನಿಕ್ಲೊಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಲೈಕ್ ಕಮೆಂಟ್ ಕೊರಿಯರೆ ಮರಪೊಡ್ಚಿ ತುಲೆ ಒಂಜಿ 5 ಗಂಟೆ ಬುಡ್ದು ಆನಾಗ ನಮ್ಮ ಮರ್ದು ಏತು ತುಲೆ ಒಂಥರ ಡ್ರೈ ಆಂಡ್ ಫುಲ್ ಬೊಕ್ಕಲ ಒಂತೆ ಡ್ರೈ ಆಪುಂಡು ನನ್ನೆಲ್ಲ ಒಂತೆ ಪೊರ್ತು ಪೋನಾಗ ನಮ್ಮ ಇತ್ತೆ ಒಂಜಿ ಗ್ಲಾಸ್ದ ಜಾರ್ಡ್ ಮಿನಿ ಸ್ಟೋರ್ ಮಲ್ತದಿಂದ ಒಂಜಿ ತಿಂಗೊಲುಲ ದೀವೊಲಿ ನಿಕ್ಲೆ ಪೂರಗಲಿಲ್ಲ ಎನ್ನ ಈ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.